ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಳು ವ್ಲಾಗ್ಸ್. ಇನಿ ಒಂಜಿ 2 ಕಡೆ ಮೆರವಣಿಗೆ ಉಂಡು ಅಂಚ ಆ ಮೆರವಣಿಗೆ ನಾವು ಪೋಂದುಲ್ಲ ಪಂಡ ಇನಿ ನವರಾತ್ರದ ಪಾವಂಜಿ ಮೆರವಣಿಗೆ ಉಂಡು ಪೋಂದುಲ್ಲ ಪೋಯಿ ಎಂಚಾಪುನ್ ತೂಕ ಮೆರವಣಿಗೆ ಪಿಲಿಕುಲ್ ಪೂರ ಬರ್ಪಾಗೆ ಪೋಯಿ ನಾವು ಪಿಲಿಕುಲ್ ಒಟ್ಟು ಪಾತಿರ್ಗ ನಾಲ್ಪುಗ ಇಟ್ಟೆ ನಾವು ಅಡೆ ಪೋಯಿ ಬಗ್ಗೆ ಸಿಕ್ವೆ ಕಡಕ ಬರ್ತ ನನ್ನ ಒಂತೆ ಬರ್ತ ಮೆರವಣಿಗೆ ಸ್ಟಾರ್ಟ್ ಆಪುಂಡು ತೂಕ ಎಂಚಾಪುಂಡು ಅಂದೆ ಏಟು ಗಮ್ಮತ್ತಿಪ್ಪು ಅಂತ ತೂಕ ನಮ್ಮನೊಟ್ಟು ಇನಿ ಆದಿಲ್ಲಿ ಆದಿತ್ಯ ಬಕ್ಕ ಶರಣ್ಣಲ್ಲಿ ನಮ್ಮನೊಟ್ಟು ತೋಲಿ
ಸಮಯವನ್ನು ನುಡಿದೆಯೋ ಹಿರಿದು ಸಮಯದಲ್ಲಿ ಹರಿದು